ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 30/12/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಆತ್ಮರೂಪಿ ಬ್ಯಾಟರಿನ ಜ್ಞಾನ ಬೊಕ್ಕ ಯೋಗುರ್ದು ಸಂಪನ್ನ ಮಲ್ತೊಂದು ಸತೋಪ್ರಧಾನ ಮಲ್ಪೊಡಾಪುಂಡು ನೀರಿರ್ದು ಮೀಪುನೆರ್ದತ್ತು. ಪ್ರಶ್ನೆ: ಈ ಸಮಯಡು ಮಾತ ಮನುಷ್ಯಾತ್ಮರನ್ನು ತಿರ್ಗವನಕುಲು ಏರು ಅಕುಲು ದಯಗೆ ತಿರ್ಗೊಂದುಪ್ಪೇರು. ಉತ್ತರ: ಮಾತಿರಲ್ಲ ತಿರ್ಗವನೆ ರಾವಣಯದುಲ್ಲೆ ದಯಪಂಡ ರಾವಣೆಲ ಸಹ ತಿರ್ಗವಂದುಲ್ಲೆ. ರಾವಣಗ್ ಆಯ್ನನಾಯನಂಚಿನ ಓವು ಇಲ್ಲೆಜ್ಜಿ ರಾವಣನು ಏರ್ಲ ಅಪ್ಪ ಬಂದು ಪನ್ಪುಜೆರು ಅಪ್ಪನ ಇಲ್ಲಾಯ್ನ ಪರಮಧಾಮುರ್ದು ತನ್ನ ಜೋಕ್ಲೆಗ್ ನೆಲೆನ ತೊಚ್ಪೇರ ಬರ್ಪೇರು. ಇತ್ತೆ ನಿಕಲೆಗ್ ಇಲ್ಲಲ್ದ ಸಾಧ್ಯತೆಂದು ಐನೆರ್ದವರ ನಿಕಲು ತಿರುಗುಜರು. ನಿಕುಲು ಪನ್ಪರು ಎಂಕುಲು ಬಾಬರ್ದು ಸುರುಸುರುಕು ಕಳೆದಿತ್ತ ಇತ್ತೆ ಕೂಡ ಸುರುಸುರುಕೆ ಎಂಕುಲೆ ಇಲ್ಲಗ್ ಪೋಪ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಮುಲ್ಪ ಕುಳಿದು ತೆರಿಯೋನವರು ಬೆರಡ ವಾ ಶಿವಬಾಬಾ ಬೈದೇರು ಆರು ಎಂಚಾಂಡಲ ಮಲ್ತದ ಎಂಕ್ಲೆನು ತನ್ನ ಜೊತೆ ಇಲ್ಲಗ ಅವಶ್ಯವಾದ ಲೆತೊಂದು ಪೋಪೇರು. ಅವ ಆತ್ಮದ ಇಲ್ಲ ಅದುಂಡು ಐನೆರ್ದವರ ಜೋಕ್ಲೆಗ್ ಬೇಹದ್ದದ ಬಾಬಾ ಬತ್ತದು ಎಂಕ್ಲೆನು ಪೊರ್ಲಾದು ಮಲ್ಪೇರು ಪಂದು ಖುಷಿಯಾದುಪ್ಪು. ಒವ್ವೆ ವಸ್ತ್ರ ಇಂಚಿನೆನು ಕೊರ್ಪುಜೆರು ಇಂದೆಕ್ ಯೋಗ ಬಲ ನೆನಪುದ ಬಲ ಪಂದು ಲೆಪ್ಪಡಾಪುಂಡು. ಶಿಕ್ಷಕರ ಪದವಿ ಏತುಂಡೋ ಆತೆ ಪದವಿನ ಜೋಕ್ಲೆಗ್ಲ ಕೊರ್ಪೇರು. ವಿದ್ಯೆರ್ದು ವಿದ್ಯಾರ್ಥಿಲು ಎಂಕುಲು ಈ ರೀತಿ ಅವಂದುಲ್ಲ ಪಂದು ತೆರಿಯೋಣರು. ನಿಕುಲ ಸಹ ತೆರಿಯೋಣರು ಎಂಕಲ್ನ ಅಪ್ಪ ಶಿಕ್ಷಕಲಾದುಲ್ಲೇರು ಸದ್ಗುರುಲಾದುಲ್ಲೇರು ಇದು ಹೊಸ ಪಾತೆರಾದುಂಡು. ಎಂಕಲ್ನ ಬಾಬಾ ಶಿಕ್ಷಕ ಆದುಲ್ಲೇರು ಅರೇನ ಎಂಕುಲು ನೆನಪು ಮಲ್ಪ ಆರು ಎಂಕ್ಲೆ ಕಲ್ಪದ ಶ್ರೇಷ್ಠ ಆದು ಮಲ್ತೊಂದುಲ್ಲೇರು. ಎಂಕಲ್ನ ಬೇಹದ್ದದ ಬಾಬಾ ಎಂಕ್ಲಿನ ಪಿರ ತಿರ್ಗದ ಇಲ್ಲಗ್ ಲೆತೊಂದು ಪೊಯರ ಬೈದೇರು. ರಾವಣಗ್ ಒವ್ವೆ ಇಲ್ಲು ಪುಜಿ ಇಲ್ಲು ರಾಮಗೊಪ್ಪುಡು ಶಿವಬಾಬಾ ಒಲ್ಪ ಒಪ್ಪೇರು ಪರಮಧಾಮುಡು ಉಪ್ಪೇರು ಪಂದು ನಿಕುಲು ತಕ್ಷಣ ಪನ್ಪರು. ರಾವಣಗ್ ಅಪ್ಪ ಪಂದು ಪನ್ಪುಜೇರು ಐನೆರ್ದವರ ರಾವಣೆ ಒಲ್ಪ ಒಪ್ಪೆ ಗೊತ್ತೆಜ್ಜಿ ರಾವಣೆ ಪರಮಧಾಮುಡು ಉಪ್ಪೆ ಪಂದು ಪನ್ಪುಜೇರು ಆಯ್ಗ್ ನೆಲೆನೆ ಇಜ್ಜಿ ತಿರ್ಗೊಂದು ಉಪ್ಪೆ ಕೂಡ ನಿಕಲೆಲ್ಲ ತಿರ್ಗೋವೆ. ನಿಕುಲು ರಾವಣನು ನೆನಪು ಮಲ್ಪಡ್ದಾನೆ ಇಜ್ಜಿ ನಿಕ್ಲಿನ ಏತೊಂಜಿ ತಿರ್ಗವೆ ಶಾಸ್ತ್ರನು ಓದುದು ಭಕ್ತಿ ಮಲ್ತದು ಇನ್ನೇನು ಮಲ್ಪುಲೆ ಐನು ಮಲ್ಪುಲೆ ಪಂದು ಬಾಬಾ ತೀರಿಪವೆರು. ಇಂದೆಕ್ ಭಕ್ತಿ ಮಾರ್ಗ ರಾವಣ ರಾಜ್ಯ ಪಂದು ಪನುಡಾಪುಂಡು ರಾಮರಾಜ್ಯ ಬೋಡು ಪಂದು ಮಹಾತ್ಮ ಗಾಂಧೀಜಿಲ ಪಣಂದಿತ್ತೇರು. ಈ ರಥೋಟು ಎಂಕಲ್ನ ಶಿವಬಾಬಾ ಬೈದೇರು ಆರು ಮಲ್ಲ ಅಪ್ಪ ಅದುಲ್ಲೆರತ್ತೆ ಆರು ಆತ್ಮದೊಟ್ಟಿಗೆ ಜೋಕ್ಲೆ ಬಂದು ಪಾತೆರಂದುಪ್ಪೇರು. ಇತ್ತೆ ನಿಕಲ್ನ ಬುದ್ಧಿಡು ಆತ್ಮಿಕ ಅಪ್ಪ ಉಳ್ಳೇರು ಬೊಕ್ಕ ಆತ್ಮಿಕ ಅಪ್ಪನ ಬುದ್ಧಿಡು ನಿಕಲು ಆತ್ಮೀಯ ಜೋಕ್ಲುಲ್ಲರು. ದಯಪಂಡ ಎಂಕಲ್ನ ಸಂಬಂಧನೆ ಮೂಲವತನದೊಟ್ಟಿಗೆ ಉಂಡು. ಆತ್ಮಲು ಪರಮಾತ್ಮರ್ದು ಮಸ್ತ್ ಕಾಡ ಕಳಿವಂದೇರು ಪರಮಧಾಮಡಂತೂ ಆತ್ಮಲು ಬಾಬನ ಜೊತೆ ಒಟ್ಟಿಗೆ ಉಪ್ಪೇರು. ಐರ್ದು ಬೊಕ್ಕ ತಮ್ಮ ತಮ್ಮ ಪಾತ್ರನ ಅಭಿನಯ ಮಲ್ಪರ ಬೇತೆ ಬೇತೆಯಾದ ಉಪ್ಪೇರು. ಮಸ್ತ್ ಕಾಳದ ಲೆಕ್ಕ ಬೋಡತ್ತೆ ಆ ಬಾಬಾ ಕುಳಿದು ತೆರಿಪವೆರು. ನಿಕುಲಿತ್ತೆ ವಿದ್ಯೆನು ಓದೊಂದುಲ್ಲರು ನಿಕುಲೆಡ್ಲ ಸಹ ಎಡ್ಡ ರೀತಿಡು ಓದು ನಕುಲು ನಂಬರ್ ವಾರುಳ್ಳೇರು. ಅಕುಲೆ ಸುರುಸುರುಕು ಎನರ್ದು ಕಳೆದು ಪೋಪೆರು. ಅಕುಲೆ ಕೂಡ ಎಂಕ್ಲೆನು ಮಸ್ತ್ ನೆನಪು ಮಲ್ಪೇರು. ಐನೆರ್ದವರ ಸುರುಕೆ ಎನ್ನ ಕೈತಲ್ ಬತು ಬಿಡ್ಪೇರು. ಬಾಬಾ ಜೋಕ್ಲೆಗೆ ಇಡೀ ಸೃಷ್ಟಿ ಚಕ್ರದ ಗುಹ್ಯ ರಹಸ್ಯವನ್ನು ತೆರಿಪವೆರು. ಇಂದೆನು ಬೇತೆರ್ಲ ತೆರಿಯೊಂದಿಜೇರು ಇಂದೆನು ಮಸ್ತ್ ಗುಹ್ಯ ಪಂದಲ ಪನೋಡಾಪುಂಡು. ಇತ್ತೆ ನಿಕುಲು ತೆರಿಯೊಂದರು ಬಾಬಾ ಮಿತ್ತು ಕುಳ್ದು ತೆರಿಪೋಜಿರು ಮುಲ್ಪ ಬತುದೇ ತೆರಿಪವೆರು. ಯಾನಿ ಕಲ್ಪ ವೃಕ್ಷದ ಬೀಜ ರೂಪ ಅದುಲ್ಲೆ ಈ ಮನುಷ್ಯ ಸೃಷ್ಟಿ ರೂಪಿ ವೃಕ್ಷಗೂ ಕಲ್ಪ ಬಂದು ಪನೋಡಾಪುಂಡು. ಪ್ರಪಂಚದ ಮನುಷ್ಯರಂತೂ ಎಂಚಿನೆಲ್ಲ ತೆರಿಯೊಂದಿಜೇರು ಕುಂಭಕರ್ಣನ ನಿದ್ರೆಡು ಜೈದೇರು. ಐನೆರ್ದವರ ಕೂಡ ಬಾಬಾ ಬತ್ತದ ಜಾಗ್ರತ ಮಲ್ಪೇರು. ಇತ್ತೆ ನಿಕುಲು ಜೋಕ್ಲಿನ ಜಾಗ್ರತ ಮಲ್ತೊಂದುಲ್ಲೇರು ಬೊಕ್ಕ ಮಾತೆಲ್ಲ ಜೈದೇರು. ನಿಕುಲ ಸಹ ಕುಂಭಕರ್ಣನ ಅಸುರಿ ನಿದ್ರೆಡು ಜೆತಿದಿತ್ತರು. ಬಾಬನೆ ಬತ್ತದು ಜೋಕ್ಲೆ ಲಕ್ಕಲೆ ನಿಕುಲು ಎಚ್ಚರೆಜ್ಜೆಂದೆ ಜೆತ್ತದು ಬಿಡ್ತಾರು ಪಂದು ಜಾಗ್ರತ ಮಲ್ತದೇರು. ಇಂದಕ್ಕೆ ಅಜ್ಞಾನ ನಿದ್ರೆ ಬಂದು ಲೆಪ್ಪಡಾಪುಂಡು ಆ ನಿದ್ರೆನಂತೂ ಮಾತೆರ್ಲ ಮಲ್ಪೇರು. ಸತಿಯು ಗುಟ್ಲ ಮಲ್ಪೇರು. ಇತ್ತೆ ಮಾತೆರ್ಲ ಅಜ್ಞಾನ ನಿದ್ರೆಡುಲ್ಲೇರು. ಇತ್ತೆ ಬಾಬಾ ಬತ್ತದ ಜ್ಞಾನ ತೆರಿಪದು ಮಾತೆರ್ಲ ಲಕ್ಕವೇರು. ಇತ್ತೆ ನಿಕುಲು ಜಾಗ್ರತ ಒಂದುಲ್ಲರು. ಎಂಕ್ಲ ಅಪ್ಪಲ ಬೈದೇರು ಎಂಕ್ಲೆನ ಲೆತ್ತೊಂದು ಪೋಪೆರು ಪಂದು ನಿಕುಲು ತೆರಿಯೊಂದರು. ಇತ್ತೆಂತ ಈ ಶರೀರ ಬೊಕ್ಕ ಆತ್ಮ ರಡ್ಡುಲ ಕೆಲಸಗು ಬರ್ಪುಜಿ ರಡ್ಡುಲ ಪತಿತ ಆದು ಬಿಡ್ತುಂಡು ವರಾನೆ ಮಣ್ಣು ಪತ್ತು ಬಿಡ್ತುಂಡು. ಇಂದೆಕ್ ಒರುಂಬ ಕ್ಯಾರೆಟ್ ಪಂದ ಅಂಡಲ ಪನ್ಲೆ ಅತಂಡ ಮಸ್ತ್ ಕಡಿಮೆ ಮಟ್ಟದ ಬಂಗಾರ ಅಂಡಲ ಪನ್ಲೆ
ಅಪ್ಪಟ ಬಂಗಾರ 24 ಕ್ಯಾರೆಟ್ ಇದಾದ ಉಪ್ಪುಂಡು ಇತ್ತೆ ಬಾಬಾ ನಿಕುಲು ಜೋಕ್ಲಿನ 24 ಕ್ಯಾರೆಟ್ ದೆತ್ತೊಂದು ಪಾಯರೆ ಇಷ್ಟ ಮಲ್ಪೇರು. ಇತ್ತೆ ನಿಕುಲು ಆತ್ಮನು ಸತ್ಯಸತ್ಯವಾಯಿನ ಚಿನ್ನವಾದ ಮಲ್ಪೇರು. ಭಾರತವು ಬಂಗಾರದ ಪಕ್ಷಿ ಪಂದು ಪನೊಂದಿತ್ತೇರು. ಇತ್ತೆಂತು ಇಂದಕ್ಕೆ ಲೋಹದ ಕಲ್ಲು ಮುಳ್ಳುದ ಪಕ್ಷಿ ಪಂದು ಪನ್ಪೇರು. ಚೈತನ್ಯವಾದಂತೂ ಉಂಡತೆ ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಎಂಚ ಆತ್ಮನು ತೆರಿಯುವನರೋ ಅಂಚನೆ ಪರಮಾತ್ಮನು ತೆರಿಯುವನಿರು. ಎಂಚ ಆತ್ಮನು ಮೆನ್ಕುನ ನಕ್ಷತ್ರ ಪಂದು ಪನ್ಪೇರು. ಮಸ್ತ್ ಸೂಕ್ಷ್ಮ ಆಯಿನ ನಕ್ಷತ್ರವಾದುಂಡು. ಡಾಕ್ಟರ್ ನಕ್ಲು ಇಂಚಿನಕ್ಲು ಇಂದೇನು ತುಯ್ಯರೆ ಮಸ್ತ್ ಪ್ರಯತ್ನ ಮಲ್ತದೇರು ಅಂಡ ದಿವ್ಯ ದೃಷ್ಟಿ ಇಜ್ಜಂದು ತೀಯರೆ ಸಾಧ್ಯ ಇಜ್ಜಿ. ಮಸ್ತ್ ಸೂಕ್ಷ್ಮವಾದುಂಡು. ಆತ್ಮ ಕಣ್ಣುರ್ದು ಪಿದೈ ಪೂಂಡು ಬಾಯಿರ್ದು ಪಿದೈ ಪೂಂಡು ಬಂದು ಕೆಲವರು ಪನ್ಪೇರು. ಆತ್ಮ ಉಲ್ಪುಗು ಪೋಪುನು ನನೊಂಜಿ ಶೆರುಡು ಪೋದು ಪ್ರವೇಶ ಮಲ್ಪುಂಡು. ಇತ್ತೆ ನಿಕುಲು ಆತ್ಮಲು ಶಾಂತಿ ಧಾಮಗು ಪಿದರ್ದು ಪೋಪರು. ಬಾಬಾ ಬತ್ತದ ಇಲ್ಲಗ್ಲೆ ತಂದು ಪೋಪರು ಪಂದ ನಿಕ್ಲೆಗೆ ಪಕ್ಕಾ ತಿರಿದುಂಡು. ಒಂಜಿ ಕಡೆ ಕಲಿಯುಗ ಉಂಡು, ನನೊಂಜಿ ಕಡೆ ಸತ್ಯಯುಗ ಉಂಡು. ಇತ್ತೆ ಎಂಕುಲು ಸಂಗಮೆಗೊಟ್ಟು ಒಂದುದ ವಿಚಿತ್ರದ ಪಂಡ ಮುಲ್ಪ ಕೋಟ್ಯಾಂತರ ಮನುಷ್ಯರುಳ್ಳಿರು. ಬೊಕ್ಕ ಸತ್ಯಯುಗೊಟ್ಟು ಕೇವಲ 1 ಲಕ್ಷ ಜನಸಂಖ್ಯೆ ಮಾತ್ರ. ಆಯ್ದವರ ಒರಿನ ಮಾತೆರ್ಲ ಇಂಚಿನಾಯರು ವಿನಾಶ ಆದ ಬುಡಿಯರು. ಬಾಬಾ ಬರ್ಪುನನೆ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪರೆ. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಆಪುನು. ಬೊಕ್ಕ ಪಾಲನೆಲ್ಲ ಸಹ ರಡ್ಡು ರೂಪುಡಾಪುನು. 4 ಭುಜಕುಲುಪುನ ಮನುಷ್ಯರು ಏರ್ಲ ಇಚ್ಚಿ ಅಂಚನೆ ಇತ್ತೆರಡ ಶೋಭೆಲ ಉಪ್ಪುಜಿ ಜೋಕ್ಲಿಗಳ ಸಹ ತೆರಿಪವಿರು. ಚತುರ್ಭುಜ ಪಂಡ ಶ್ರೀ ಲಕ್ಷ್ಮೀನಾರಾಯಣರನ್ನ ಕಂಬೈಂಡು ರೂಪವಾದುಂಡು. ಶ್ರೀ ಪಂಡ ಶ್ರೇಷ್ಠ ತ್ರೇತೆಯುಗೊಟ್ಟು 2 ಕಲೆಕುಲು ಕಡಿಮೆ ಆಪುಂಡು. ಐದವರ ಜೋಕುಲಿಗೆ ಜ್ಞಾನ ಈ ಸಮಯಡೇ ತಿಕ್ಕುಂಡು. ಐನೇದವರ ಇಂದೆತ ಸ್ಮೃತಿ ಟುಪ್ಪಡಾಪುಂಡು. ಮುಖ್ಯವಾಯಿನವು ರಡ್ಡೆ ಶಬ್ದುಲಾದುಂಡು. ಬಾಬನು ನೆನಪು ಮಲ್ಪುಲೆ ಬೊಕ್ಕ ಏರೆಗಳ ಇಂದು ಅರ್ಥ ಆದುಪ್ಪುಜಿ. ಬಾಬನೆ ಪತಿತ ಪಾವನ ಸರ್ವಶಕ್ತಿವಂತ ಆದುಲ್ಲೇರು. ಬಾಬನೆ ಎಂಕ್ಲೆಗ್ ಇರು ಇಡೀ ಆಕಾಶ ಭೂಮಿ ಮಾತೆಲ್ಲ ಕೊಡ್ತಾರು. ಈರು ಕೊರಂದೆ ಉಪ್ಪುನಂಚಿನ ವಸ್ತು ಇಜ್ಜಿ ಇಡೀ ವಿಶ್ವದ ರಾಜ್ಯವನ್ನು ಕೊಡ್ತಾರು ಬಂದು ಪನ್ಪೇರು. ನಿಕುಲು ತೆರಿಯೊಂದರು ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದಿತ್ಯರು ಕೂಡ ಈ ನಾಟಕದ ಚಕ್ರ ತಿರುಗುಂಡು. ಆಯ್ನೆದವರ ನಂಬರ್ 1 ಪುರುಷಾರ್ಥದ ಅನುಸಾರ ಸಂಪೂರ್ಣ ನಿರ್ವಿಕಾರಿಯಾದ ಪೊಡಾಪುಂಡು. ಇನ್ನೆಲ್ಲ ಸಹ ತೆರಿಯೊಂದೇರು. ವಿಕಾರಿಯರ್ದ ನಿರ್ವಿಕಾರಿಲು ನಿರ್ವಿಕಾರಿಯರ್ದ ವಿಕಾರಿಲು ಈ 84 ಜನ್ಮದ ಪಾತ್ರವನ್ನು ಲೆಕ್ಕ ಇಜ್ಜಂದ ಹತ್ತು ಸಾರಿ ಅಭಿನಯ ಮಾಡ್ತಿದ್ದಾರೆ. ಐನು ಲೆಕ್ಕ ಮಲ್ಪರೆ ಸಾಧ್ಯ ಇಜ್ಜಿ ಭಲೆ ಜನಸಂಖ್ಯೆಯನ್ನು ಲೆಕ್ಕ ಮಲ್ಪಿರು ಅಂಡ ನಿಕುಲು ತಮೋ ಪ್ರಧಾನರು ಸತೋ ಪ್ರಧಾನರು ಸತೋ ಪ್ರಧಾನರು ತಮೋ ಪ್ರಧಾನರು ಏತು ಸರಿ ಆದುಲ್ಲರು ಪಂದು ಎಣಿಕೆ ಮಲ್ಪರೆ ಸಾಧ್ಯ ಇಜ್ಜಿ. ಇನ್ನು 5,000 ವರ್ಷದ ಚಕ್ರ ಪಂದು ಬಾಬಾ ತೆರಿಪವರು ಇಂದು ಅಂತೂ ಸರಿಯಾದುಂಡು. ಬಾಕಿ ಲಕ್ಷಾಂತರ ವರ್ಷದ ಪಾತ್ರ ಅಂಡ ಏರೆಗಳ ನೆನಪು ಪೆರೆಗಳ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕ್ಲೆಡ ಗುಣಕುಲ ಧಾರಣೆಯಾಪುಂಡು. ಜ್ಞಾನದ ಮೂಜನೆ ಕಣ್ಣು ತಿಕ್ಕುಂಡು. ಈ ಸ್ಥೂಲ ಕಣ್ಣರ್ದು ಪರತ್ ಪ್ರಪಂಚನು ತೂಪರು. ಮೂಜಿನೆ ಕಣ್ಣರ್ದು ಹೊಸ ಪ್ರಪಂಚನು ತೂವಡಾಪುಂಡು. ಈ ಪ್ರಪಂಚವಂತೂ ಇಂಚಿನ ಪ್ರಯೋಜನಗಿಚ್ಚಿ ಪರತ್ ಪ್ರಪಂಚವಾದುಂಡು. ಹೊಸ ಬೊಕ್ಕ ಪರತ್ ಪ್ರಪಂಚುಡಿಯ ತೊಂಜಿ ವ್ಯತ್ಯಾಸ ಒಂದು ತೂಲೆ ನಿಕುಲು ತೆರಿಯೊಂದರು. ಎಂಕುಲೆ ಹೊಸ ಪ್ರಪಂಚದ ಮಾಲೀಕ ಆದುಲ್ಲ. 584 ಜನ್ಮನು ದೆತ್ತೊಂದು ಪತಿತ ಆದುಲ್ಲ. ಎಂಕುಲು ಈ ರೀತಿ ಎಂಚಾಪ ಪನ್ಪುನೇನು ಮಸ್ತಿ ಎಡ್ಡೆ ನೆನಪುದಿ ಓಡು ಬೊಕ್ಕ ಬೇತೆಕ್ಲೆಗಳ ತೆರಿಪೋಡಾಪುಂಡು. ಬ್ರಹ್ಮರ್ದು ವಿಷ್ಣು ಬೊಕ್ಕ ವಿಷ್ಣುರ್ದು ಬ್ರಹ್ಮ ಆಪೆರು. ಬ್ರಹ್ಮ ಬೊಕ್ಕ ವಿಷ್ಣುನ ಅಂತರನ್ನು ತೂಪರತೆ. ವಿಷ್ಣು ಎಂಚ ಶೃಂಗಾರ ಆದುರ್ಲೇರು. ಬೊಕ್ಕ ಈ ಬ್ರಹ್ಮಲ ಏತು ಸಾಧಾರಣ ರೂಪಡು ಕುಲ್ದೇರು ಪನ್ಪುನೆ ಊನಿಕಲಿಗೆ ತೇರಿದಿಂಡು. ಈ ಬ್ರಹ್ಮನೇ ವಿಷ್ಣು ಆಪುನಾರಾದುರ್ಲೇರು. ಇಂದೇನು ಬೇತೆಕ್ಲೆಗೆ ತೆರಿಪೋನಿ ಮಸ್ತ್ ಸಹಜವಾದುಂಡು. ಬ್ರಹ್ಮ ವಿಷ್ಣು ಶಂಕರನ ನಡುಟು ಉಪ್ಪುನ ಸಂಬಂಧದಾದ ಈ ವಿಷ್ಣುನ ರಡ್ಡು ರೂಪಲು ಲಕ್ಷ್ಮೀನಾರಾಯಣರಾದುರ್ಲೇರು. ಇಂದುವೆ ವಿಷ್ಣು ದೇವತೆ 5 ಬೊಕ್ಕ ಈ ಸಾಧಾರಣ ಮನುಷ್ಯ ಬ್ರಹ್ಮ ಆದುರ್ಲೇರು. ವಿಷ್ಣು ಸತ್ಯಗೊಟ್ಟು ಉಪ್ಪೇರು. ಬ್ರಹ್ಮೆ ಮುಲ್ಪೊಲ್ಲೇರು. ಬಾಬಾ ತೆರಿಪದೇರು ಬ್ರಹ್ಮರ್ದು ವಿಷ್ಣು ಆಪುನು ಸೆಕೆಂಡ್ ಆಂಡ ವಿಷ್ಣುರ್ದು ಬ್ರಹ್ಮ ಆಪುನೆಟ್ಟು 5,000 ವರ್ಷಲು ಪತ್ತುಂಡು. ತತ ತ್ವಂ ಬ್ರಹ್ಮನು ಒರಿಯೇ ಇಂಚ ಮನುಷ್ಯರಿರ್ದು ದೇವತೆ ಆಪುಜೀರು. ಈ ಪಾತೆರನು ಬಾಬನ ವಿನಃ ಬೇತೇರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಮುಲ್ಪ ಮನುಷ್ಯ ಗುರುನ ಪಾತೆರಿಜ್ಜಿ. ಮೇರೆಗ್ಲ ಗುರು ಶಿವಬಾಬಾ ಬೊಕ್ಕ ನಿಕುಲು ಬ್ರಾಹ್ಮಣರೆಗ್ಲ ಗುರು ಶಿವಬಾಬಾ ಆದುಲ್ಲೇರು. ಅರೆಗ್ ಸತ್ಯ ಸದ್ಗುರು ಬಂದು ಪನುಡಾಪುಂಡು. ಐನೆಡ್ದವರ ಜೋಗುಲು ಶಿವಬಾಬನ ನೆನಪು ಮಲ್ಪಡಾಪುಂಡು. ಶಿವಬಾಬನ ನೆನಪು ಮಲ್ಪುಲೆ ಪಂದು ಎರೆ ಗಾಂಡಲ ತೆರಿಪೋನು ಮಸ್ತ್ ಸಹಜವಾದುಂಡು. ಶಿವಬಾಬಾ ಸ್ವರ್ಗ ಹೊಸ ಪ್ರಪಂಚನು ರಚನೆ ಮಲ್ಪೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಶಿವ ಆದುಲ್ಲೇರಾರು. ಏನ ಆತ್ಮದ ಅಪ್ಪ ಆದುಲ್ಲೇರು. ಐನೆಡ್ದವರ ಭಗವಂತೆ ಜೋಕ್ಲೆಗೆ ತೆರಿಪೇರು. ಜೋಕ್ಲೆ ಬಾಬಾ ಆಯ್ನ ಏನನ್ನು ನೆನಪು ಮಲ್ಪು ನಾವು ಏತು ಸಹಜವಾದುಂಡು. ಬಾಲೆ ಜನನಾಣಗ ಆಪುಂಡು. ಬೊಕ್ಕ ತಕ್ಷಣ ಅಮ್ಮ ಪಂದು ಐತ ಬಾಹಿರ್ದು ತನ್ನಾತಿಗೆ ಬರ್ಪುಂಡು. ಅಪ್ಪ ಅಮ್ಮನ ವಿನಃ ಬೇತೇರ್ನ ಕೈತಲ್ಲ ಪೋಪುಜ್ಜಿ. ಅಪ್ಪೆ ಶರೀರ ಬುಡ್ಡ ಅವು ಬೇತೆ ಪಾತೆರ ಅಂಡ ಸುರುಕು ಅಮ್ಮ 5 ಬೊಕ್ಕ ಅಪ್ಪ 5 ಬೊಕ್ಕ ಮಿತ್ರ ಸಂಬಂಧಿಲ ಉಪ್ಪೇರು.
ಈತ ನಿಕ್ಲಿಗೆ ಬಾಬ ತಿರಿಪೇರು ನಿಕ್ಲು ಮಾತೆಲ್ಲ ಸಹೋದರ ಆದುಲ್ಲಾರು ಬೊಕ್ಕ ಮಾತ ಸಂಬಂಧಲು ರದ್ದು ಮಲ್ಪೇರು. ಸಹೋದರರು ಬಂದ ತೆರಿಂದ ಓರಿ ಬಾಬನ ನೆನಪು ಮಲ್ಪರು. ಬಾಬಲ ಸಹ ಪನ್ಪೇರು ಜೋಕುಲೆ ಬಾಬಾಯ್ನ ಏನನ್ನ ಅವ್ರಿಯನ್ನು ನೆನಪು ಮಲ್ಪಲೆ. ಏತು ಮಲ್ಲ ಬೇ ಹದ್ದದ ಬಾಬಾ ಅದುಲ್ಲಿರು ಆ ಮಲ್ಲ ಬಾಬಾ ನಿಗ್ಲೆಗೆ ಆಸ್ತಿನ ಕೊರ್ರೆ ಬೈದಿರು. ಪದೇ ಪದೇ ತೆರಿಪೇರು ಮನ್ಮನಾಭವ ನಿಗ್ಲೆನ ಆತ್ಮ ಪಂದ ತೆರಿದು ಬಾಬನ ನೆನಪು ಮಲ್ಪಲೆ ಇಂದೇನು ಮರಪೊಡ್ಚಿ. ದೇಹಾಭಿಮಾನುಡು ಬರುಪುನರದ ಅವರನ್ನೇ ಮರೆತು ಪೋಪರು ಸುರುಸುರುಕು ನಿಗ್ಲೆನ ಆತ್ಮ ಪಂದ ತೆರಿಯೋಡಾಪುಂಡು. ಎಂಗ್ಳು ಆತ್ಮಲು ಸಾರಿಗ್ರಾಮ ಆದುಲ್ಲ ಬೊಕ್ಕ ಊರಿ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ತೆರಿಪದಿರಿ ಯಾನು ಪತಿತ ಪಾವನ ಆದುಲ್ಲ ಏನನ್ನು ನೆನಪು ಮಲ್ಪುನಿದ್ದವರ ಖಾಲಿ ಆದುಪ್ಪನ ನಿಕ್ಲನ ಬ್ಯಾಟರಿ ಕೂಡ ಜಿಂಜುಂಡು. ನಿಕ್ಲು ಸತೋ ಪ್ರಧಾನ ಆದು ಬಿಟ್ಪರು ನೀರ್ದ ಗಂಗೆಡಂತೂ ಜನ್ಮ ಜನ್ಮಾಂತರೊಳದುಲ್ಲ ಮುರ್ಕೊಂದು ಬೈದರು. ಅಂಡ ಪಾವನ ಆದಿಜ್ಜರು ನಿಕ್ಲು ಪತಿತ ಪಾವನ ರೆಂಚ ಸಾಧ್ಯ. ಜ್ಞಾನೊರ್ದೆ ಸದ್ಗತಿಯಾಪುಂಡು. ಈ ಸಮಯಡು ಪಾಪಾತ್ಮರನ ಸುಳ್ಳು ಪ್ರಪಂಚ ಆದುಂಡು. ಕಾರ್ಯ ವ್ಯವಹಾರಲ ಸಹ ಪಾಪಾತ್ಮರನೊಟ್ಟಿಗೆನೇ ಉಂಡು. ಮನಸ ವಾಚ ಕರ್ಮನ ಪಾಪಾತ್ಮರೇ ಆಪಿರು. ಇತ್ತೆ ನಿಕುಲು ಜೋಕ್ಲಿಗೆ ತಿಳುವಳಿಕೆ ತೆಗೆದು ಎಂಕ್ಲು ಈ ಲಕ್ಷ್ಮೀನಾರಾಯಣರ ಪುರುಷಾರ್ಥ ಮಲ್ತೊಂದುಲ್ಲ ಪಂದು ನಿಕುಲು ಪನ್ಪರು. ಇತ್ತೆ ನಿಕುಲು ಭಕ್ತಿ ಮಲ್ಪನ ಉಂತುದು ಬೋತುಂಡು. ಜ್ಞಾನವರದು ಸದ್ಗತಿ ಆಪುಂಡು. ಈ ದೇವತೆಲು ಸದ್ಗತಿ ಉಳ್ಳಿರತ್ತೆ. ಬಾಬಾ ತೆರಿಪದಿರತ್ತೆ ಬೇರು ಪಂಡ ಬ್ರಹ್ಮ ಮಸ್ತ್ ಜನ್ಮದ ಅಂತಿಮಡುಲ್ಲೇರು ಬಾಬಾ ಏತು ಸಹಜವಾದ ತೆರಿಪರು. ನಿಕುಲು ಜೋಕುಲು ಏತೊಂಜಿ ಪರಿಶ್ರಮ ಮಲ್ಪರು ಕಲ್ಪ ಕಲ್ಪಲ ಪಡೆ ಪರಿಶ್ರಮ ಪಡ್ಪರು. ಪರತು ಪ್ರಪಂಚನ ಪರಿವರ್ತನೆ ಮಲ್ತದ್ದು ಹೊಸ ಪ್ರಪಂಚ ಅದು ಮಲ್ಪೊಡಾಪುಂಡು. ಭಗವಂತೆ ಜಾದೂಗಾರ ರತ್ನಗಾರ ಸೌದಾಗಾರ ಅದುಲ್ಲೇರು ಪಂದ ಪನ್ಪೇರು. ಜಾದೂಗಾರ ಅಂತೂ ಅದುಲ್ಲಿರತ್ತೆ. ಪರತು ಪ್ರಪಂಚನ ನರಕಡ್ದು ಪರಿವರ್ತನೆ ಮಲ್ತದ್ದು ಸ್ವರ್ಗವಾದ ಮಲ್ಪೇರು. ಏತೊಂಜಿ ಚಮತ್ಕಾರವಾದುಂಡು. ಇತ್ತೆ ನಿಕುಲು ಸ್ವರ್ಗವಾಸಿ ಆದುಲ್ಲರು ಇತ್ತೆ ನಿಕುಲು ನರಕದ ನಿವಾಸಿ ಆದುಲ್ಲ ಪಂದ ತೆರಿಯೊಂದರು. ಸ್ವರ್ಗ ಬೊಕ್ಕ ನರಕ ಬೇತೆ ಬೇತೆಯಾದುಂಡು. 5,000 ವರ್ಷದ ಚಕ್ರವಾದುಂಡು. ಲಕ್ಷಾಂತರ ವರ್ಷದ ಪಾತ್ರೆ ಇಜ್ಜಿ ಈ ಪಾತ್ರೆನು ಮರಪೆರಬಲ್ಲಿ ಏರೋ ಒರಿ ಅವಶ್ಯವಾದ ಪುನರ್ಜನ್ಮ ರಹಿತ ಆದುಲ್ಲೇರು ಪಂದು ಭಗವಾನು ಅಚ್ಚ ಉಂಡತೆ. ಕೃಷ್ಣಗಂತೂ ಶರೀರ ಉಂಡು ಶಿವಗಿಜ್ಜಿ ಐದವರ ಅರೆಗೆ ಮೋನೆ ಅವಶ್ಯವಾದ ಬೂಡು ಪಂಡ ಶರೀರ ಬೂಡು. ನಿಕ್ಲೆ ತೆರಿಪೈರಗಾದು ಬತದು ಓದವಿರತ್ತೆ. ನಾಟಕದ ಅನುಸಾರ ಪೂರ್ಣ ಜ್ಞಾನನೆ ಅರ್ನ ಕೈತಲುಂಡು. ಆರು ಇಡೀ ಕಲ್ಪೊಡು ಒಂಜೇ ಸರಿ ದುಃಖಧಾಮನು ಸುಖಧಾಮ ಅದು ಮಲ್ಪೆರ ಬರ್ಪೇರು. ಸುಖ ಶಾಂತಿದ ಆಯುಸ್ಸು ಅವಶ್ಯವಾದ ಬಾಬರದಿ ತಿಕ್ಕದಂಡು ಆಯ್ನಿರ್ದವರನ್ನೇ ಮನುಷ್ಯರು ಇಷ್ಟ ಮಲ್ಪೇರು. ಬಾಬನ ನೆನಪು ಮಲ್ಪೇರು. ಬಾಬಾ ತೂದು ಜ್ಞಾನನು ಏತು ಸಹಜ ರೀತಿಲು ತೆರಿಪೇರು. ಮುಲ್ಪ ಕುಲ್ದಿತ್ತಿಂಡಲ ಬಾಬನು ನೆನಪು ಮಲ್ಪಲೆ ಚಕ್ರವನ್ನು ನೆನಪು ಮಲ್ತುಂಡಲ ಸಹ ಮನ್ಮನ ಭವನೆ ಆದುಂಡು. ಬಾಬಾ ಇಂದು ಮಾತ ಜ್ಞಾನನು ಕೊರುಪುನಾರ ಆದುಲ್ಲೇರು ಎಂಕ್ಲು ಬೇ ಹದ್ದದ ಬಾಬನ ಕೈತಲು ಪೋಪ. ಬಾಬಾ ಎಂಕ್ಲೆಗೆ ಶಾಂತಿಧಾಮ ಸುಖಧಾಮಗಳು ಎತ್ತೊಂದು ಪೋಪುನ ಮಾರ್ಗವನ್ನು ತೆರಿಪವೇರು ಬಂದು ನಿಕುಲು ಪನ್ಪರು. ಮುಲ್ಪ ಕುಳ್ದೆ ಇಲ್ಲು ನೆನಪು ಮಲ್ಪೊಡಾಪುಂಡು. ನಿಕ್ಲಿನ ಆತ್ಮ ಪಂದ ತೆರಿದು ಬಾಬಾ ಇಲ್ಲು ಬೊಕ್ಕ ಹೊಸ ಪ್ರಪಂಚವನ್ನು ನೆನಪು ಮಲ್ಪೊಡು. ಈ ಪರತು ಪ್ರಪಂಚ ಅಂತೂ ಸಮಾಪ್ತಿ ಆವಡೆ ಆಪುಂಡು. ದುಂಬು ಪೊಯ್ಲಕನೆ ನಿಕುಲು ವೈಕುಂಠನ ಮಸ್ತ್ ನೆನಪು ಮಲ್ಪರು. ಪದೇ ಪದೇ ವೈಕುಂಠಡು ಪೋಂದು ಉಪ್ಪಿರ ಸುರುಡ್ದು ಜೋಕುಲು ಪದೇ ಪದೇ ಪರಸ್ಪರ ಕುಳ್ದು ವೈಕುಂಠನು ಪೋಂದುಪ್ಪೇರು. ಇಂದೇನು ತೂದು ಮಲ್ಲ ಮಲ್ಲ ಇಲ್ಲದಕ್ಕುಲು ತಮ್ಮ ಜೋಕುಲಿನ ಕಟಪುಡೊಂದುಲ್ಲೇರು. ಓಂ ನಿವಾಶ ಪಂದೆ ಪುದರ್ನದಿ ಒಡಾತಿಂಡು. ಏತು ಜನ ಜೋಕುಲು ಬತ್ತೇರು ಕೂಡ ಏತು ಏರುಪೇರು ಆಂಡ ಜೋಕುಲೆಗೆ ಓದೊಂದಿತ್ತೇರು. ಅಕ್ಲನಾತಿಗೆ ಧ್ಯಾನೋಡು ಪೋಂದಿತ್ತೇರು. ಈತೆ ಧ್ಯಾನ ಸಾಕ್ಷಾತ್ಕಾರದ ಪಾತ್ರನು ಉಂತದೆ. ಧ್ಯಾನೋರ್ದು ಮುಲ್ಪಲ ಸ್ಮಶಾನ ಆದು ಮಲ್ತು ಬಿಡ್ತೇರು. ಮಾತೆರಳ ಜಪಡದು ಬಿಡ್ತೇರು. ಇತ್ತೆ ಶಿವಬಾಬನು ನೆನಪು ಮಲ್ಪಲೆ ಪಂದು ಪಣೊಂದಿತ್ತೇರು. ಅಪಗ ಆಕಲು ಧ್ಯಾನೋಡು ಪಿದರದು ಪೋಂದಿತ್ತೇರು. ಇತ್ತೆ ಜೋಕುಲ ಸಹ ಜಾದೂಗಾರ ಆದುಲ್ಲೇರು. ಏರಿನೇ ತುಂಡಲ ಸಹ ಆಕಲು ಧ್ಯಾನೋಡು ಪೋಂದು ಪಿದರದು ಪೋಪೇರು. ಈ ಜಾದು ಏತು ಎಡ್ಡೆ ಅದುಂಡು. ನವಧ ಭಕ್ತಿ ಎದ್ದಂತೂ ಆಕಲು ಪ್ರಾಣನು ಕೊರ್ರೆಗುಲ ತಯಾರಾದುಲ್ಲೇರು. ಆಯ್ನಿರ್ದವರ ಅಪಗ ಆಕಲೆಗೆ ಸಾಕ್ಷಾತ್ಕಾರ ಆಪುಂಡು. ಮುಲ್ಪಂತೂ ಸ್ವಯಂ ಬಾಬನೆ ಬೈದೇರು. ನಿಕುಲು ಜೋಕುಲೆಗೆ ಓದದು ಶ್ರೇಷ್ಠ ಪದವಿನ ಪ್ರಾಪ್ತಿ ಮಲ್ಪವೇರು. ದುಂಬು ಪೊಯ್ಲಕನೆ ನಿಕುಲು ಜೋಕುಲು ಮಸ್ತ್ ಸಾಕ್ಷಾತ್ಕಾರನು ತೂವೊಂದುಪ್ಪೇರು. ಬಾಬನ ಇತ್ತೆಲ್ಲ ಸಹ ಏರಾಂಡಲ ಕೇಂದ್ರಡ ಬಾಬಾ ಏರು ಗುಡಾಬಿ ಪೂಕುಲಾದುಲ್ಲೇರು. ಏರು ಮಲ್ಲಿಗೆ ಏರು ಸಂಪಿಗೆ ಆದುಲ್ಲೇರು ಪನ್ಪನೆನ್ ತೆರಿಪವೇರು. ಕೆಲವರು ಎಕ್ಕದ ಪೂಕುಲ ಆದುಲ್ಲೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಅಂಚಿನ ಜೋಕುಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಅಂಚಿನ ನಮಸ್ತೆ. ಆತ್ಮೀಯ ಜೋಕುಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ದೇಹದ ಮಾತ ಸಂಬಂಧನು ರದ್ದುಪಡಿಸದು ಅತಂಡ ತ್ಯಾಗ ಮಲ್ಪದು ಆತ್ಮ ಸಹೋದರ ಆದುಂಡು ಪನ್ಪನ ನಿಶ್ಚಯ ಮಲ್ತನುಡು. ಬೊಕ್ಕ ಬಾಬನ ನೆನಪು ಮಲ್ತದು ಪೂರ್ಣ ಆಸ್ತಿಗೆ ಅಧಿಕಾರಿಯಾದು ಪೊಡಾಪುಂಡು. ರಡ್ಡು
ಈತೆ ಪಾಪಾತ್ಮರ ಜೊತೆ ಕಾರ್ಯ ವ್ಯವಹಾರ ಮಲ್ಪೆರವಲ್ಲಿ ಅದುಂಡು ಅಜ್ಞಾನ ನಿದ್ರೆದು ಮಾತೆರಳ ಜಾಗೃತ ಮಲ್ಪೊಡು ಶಾಂತಿಧಾಮ ಸುಖಧಾಮಗು ಪೋಪುನ ಮಾರ್ಗನು ತೆರಿಪೋಡಪುಡು ವರದಾನ. ಮನ ಬುದ್ಧಿ ಏಕಾಗ್ರತೆದ ಮೂಲಕ ಸರ್ವಸಿದ್ಧಿದ ಪ್ರಾಪ್ತಿ ಮಲ್ತೊನ್ನ ಸದಾ ಸಮರ್ಥ ಆತ್ಮ ಭವ. ಸರ್ವಸಿದ್ಧಿನ ಪ್ರಾಪ್ತಿ ಮಲ್ಪರೆಗಾದ ಏಕಾಗ್ರತೆ ಶಕ್ತಿನ ಜಾಸ್ತಿ ಮಲ್ತೊಲ್ಲೇ ಈ ಏಕಾಗ್ರತೆ ಶಕ್ತಿ ಸಹಜವಾದ ನಿರ್ವಿಘ್ನ ಆದ ಮಲ್ತದ್ದು ಬಿಡ್ಕೊಂಡು ಪರಿಶ್ರಮ ಮಲ್ಪನ ಅವಶ್ಯಕತೆ ಪುಜಿ ಓರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಇಂದೇತ ಸಹಜವಾದ ಅನುಭವ ಸಹಜ ಏಕರಸ ಸ್ಥಿತಿಯಾದ ಬಿಡ್ಕೊಂಡು ಸರ್ವರ್ನ ಪ್ರತಿ ಕಲ್ಯಾಣದ ವೃತ್ತಿ ಸಹೋದರನ ದೃಷ್ಟಿ ಉಪ್ಪುಂಡು ಅಂಡ ಏಕಾಗ್ರ ಆಯ್ರೆಗಾದ ಇತ್ತು ಸಮರ್ಥ ಆದುಪ್ಪರು ಆಯ್ನಿರ್ದವರ ಮನಸ್ಸು ಬುದ್ಧಿ ಸದಾ ತಮ್ಮ ಆದೇಶದ ಅನುಸಾರವಾದ ನಡಪಡು ಸ್ವಪ್ನೊಡ್ಲ ಸೆಕೆಂಡ್ಗಾದಲ ಏರುಪೇರ ಇರಬಲ್ಲಿ ಸ್ಲೋಗನ್ ಕಮಲ ಪುಷ್ಪ ಸಮಾನ ಭಿನ್ನ ಅಪರ ಬಂದಿತ್ತಂಡ ಪ್ರಭು ಪ್ರೀತಿಗೆ ಪಾತ್ರ ಆದ ಬಿಡ್ಪರು. ಅಚ್ಚ ಓಂ ಶಾಂತಿ.